ದಾಲ ಬೊರ್ಚಿ ಒಂದು ತಿಂಡಿ ತಿನ್ನಂಡಲ್ಲ ಪೂ ಮಾರೆ ತಿಂಡಿಲ ಬೊರ್ಚಿ ಅಂಕ್ ದಾಲ ಬೊರ್ಚಿ ಎಂಕ್ ಐಫೋನ್ ತೆತ್ಕೊಂಡ ಮಾತ್ರ ಯಾನ್ ಬರ್ಪುನಿ ತುಲ ನಂಗೆ ಐಫೋನ್ ತೆತ್ತೊನ್ನ ತಾಕತ್ ಇಜ್ಜಿ ಮಗ ಎಂಕ್ ಅವು ಮಾತು ಗೊತ್ತಿದ್ದೆ ಎಂಕ್ ಐಫೋನ್ ಬೋಡೇ ಬೋಡು ತೂಕ ಯಾನ್ ಓಲಾ ಅಂಡಲ ಕಾಸು ವ್ಯವಸ್ಥೆ ಆಪುನ ತೂಪೇನ್ ಸುರು ತಿಂಡಿ ತಿಂದು ಪೋಂದ ಯಾನ್ ತಿಂಡಿ ಕನ ನಾ ಸುರುಕು ತಿಂಡಿ ತಿನ್ನು ಯಾನ್ ನೀ ಕಾಸು ವ್ಯವಸ್ಥೆ ಮಲ್ಪೋಯ್ ಹವಾ ಹಲೋ ನಮಸ್ತೆ ಕೊಂಚ ಅರ್ಜೆಂಟ್ 2,000 ರೂಪಾಯಿ ಕಾಸು ಓಡಿತ್ತು ತಿಕ್ಕುವ ಕಾಸು ಬಗ್ಗೆ ಏನಾರು ನೋಡ್ತಿ ಅತ್ತ ನೀ ಕಾತ ಅರ್ಜೆಂಟ್ ದಾದ ಅವು ಎನ್ನ ಮಗೆ ಐಫೋನ್ ಕೇನೊಂದುಲ್ಲೆ ಅಂಚ ಓ ಐಫೋನ್ 17 ಅವೇ ಐಕ್ 1 ಲಕ್ಷ ಚಿಲ್ಲರೆಂಡು ಈ 2,000 ರೂಪಾಯಿ ಕೇನೊಂದುಲ್ಲ ಅವು ಹೆಂಗೆ ಗೊತ್ತುಂಡಿ ಯಾನು ಕೇನು 2,000 ಆಯನು ಪೊತ್ತಾಯರೆ ಅಂಚಿನ ಕಂಡ್ರ ಕೊಟ್ಟಿ ಮಗೆ ಇತ್ತನದಾನೆ ಇಜ್ಜಿನದಾನೆ ಐಕೆ ಯಾನು ಇಡ್ಲಿಡು ವಿಷ ಪಾಡ್ದು ಕೊರ್ದು ಬೈದೆ ಆಗ ಮೂಜಿ ಕಾಸ್ತಾಗ ಐಫೋನ್ಗೆ ಖತಮ್ ನನ್ನಲ್ಲ ಸೈಜ್ ಜನ എന്ത് വിധിയത് വല്ലാത്ത ചതിയത് ಕಾಂಡ ಸ್ಟಾರ್ಟ್ ಆಗಿತ್ತು ಮಾರೆ ಅರೆ ಕಾಲ್ ಮಲ್ತೆ ಮಾರ ರಾಜನ ಓಡ್ ನನ್ನ ಬೈಕ್ ಅಲ್ಲಿ ಬರ್ತೀರಿ ದಾದಾಂಡೆ ದಾದಾ ನಾನು ಕಾಂಡಿಡ್ದಿಂಜಿ ಗಾಡಿ ಸ್ಟಾರ್ಟ್ ಆಗೊಂದಿಜ್ಜಿ ಅಂದ ಸರಿ ಅಣ್ಣ ಅಣ್ಣ ಏತಂಡು ಅವು 1,000 ರೂಪಾಯಿ 1,000 ರಡ್ಡು ಪೆಟ್ಟಿಗೆ 1,000 ರೂಪಾಯಿ ಆ ರಡ್ಡು ಪೆಟ್ಟು ಓಡೆ ಬೊಟ್ಟೋಡೊಂದು ತಲ್ಪೆರೆ ಅಂಕ 2 ವರ್ಷ ಹೋಗ್ತುಂಡು ಸರಿ ನೇ ಐಕ್ಲ ರಡ್ಡು ಸುತ್ತೇಡು ಬೊಟ್ಲಿ ಸರಿ ಅವು ದಾನೆ ಮರಲುಂಡ ಇಂದಿಯನ್ನ ಸ್ವಂತ ಗಾಡಿ ಕಸ್ಟಮರ್ನ ಗಾಡಿ ಹತ್ತು ಅಂಚೆ ಬೊಟ್ಟುಂಡ ಇಂಜಿನ್ ಹಾಲಾಪುಂಡು ಅವು ಮೂಜೆಕ್ರೆ ಮೂಜೆಕ್ರೆ ಅವು ಲೆವೆಲ್ ಉಂಡತ ತುಲ ಅಂದೆ ಐಟೆ ಕಂಗ್ ದೀಕನ್ ಬರ್ ಅಂತ ಬರ್ತು ಏರ್ನೆ ಸಚಿನ್ ತೆಪ್ಪಿಯ ದಾದನ ಉಪ್ಪು ಬುರ್ಚಿ ಆಯ ಕಾಲ್ ದೆತ್ತುಂಡ 500 ಕೋರು 300 ಕೋರು ಇಂದೇ ಅಂಡ್ ಕಾಸು ದನೆ ಅಂಡ್ ಬುರ್ಚಿ ಆಯ್ನ ದೆಪ್ಪು ಐ ಕತ್ತ ಮಾರೆ ದಾದನ ಬೇತೆ ಕಾಸಿಗೆ ಕಾಲ್ ಉಂಡು ಆಂದೆ ಪುಚಿ ಸೆ ಅಂಚ ಅನ್ಪರ್ ಬಲ್ಯ ಬುರ್ಚಿ ಆಯ್ತು ಅಂಚಿದುಂಡತ ಅವು ಅಗರ್ ಲೆಕ್ಕ ಐ ಎಂಕ ಕಾಲ್ ಮಲ್ತುಂದುಲ್ಲಿ ದೆಪ್ಪುರ್ಚಿ ಆಯ್ ಕಾಸ್ಕೇನು ಈ ದೆಪ್ಪುರ್ಚಿ ಕಾಸ್ ದೆತ್ತು ಬೆಟ್ಟಿ ಕಾಸೇ ಕೇನ್ಯ ದೆಪ್ಪುರ್ಚಿ ಅತ್ತಾದಿಪ್ಯ ದಾದ ಒಂದು ನಿಮಿಷ ಉಂಟು ಹಲೋ ಸಚಿನ್ ಹಲೋ ಉದಯಣ್ಣ ಪನ್ ದಾದ ಮಧ್ಯಾಹ್ನ ಒಂದು ಇಲ್ಲಾಗ ಬಲೆ ಬಿರಿಯಾನಿ ಮಲ್ದ ಬಿರಿಯಾನಿಯಾ ಮಟನ್ ಬಿರಿಯಾನಿಯಾ ಮಿಸ್ ಒನ್ ಬಚ್ಚಿ ಬಲೆ ಅವ್ಯಾ ಬರ್ಪೆ ಸರಿ ಅಲ್ಲ ಇಲ್ಲ ಅಲ್ಲಿ ಬಟನ್ ಬಿರಿಯಾನಿ ನಂದಿರಿಗೆ ಅಂಚಲೆ ಎತ್ತೀನಿ ಬರೀ ಯಾನ್ ದೆಪ್ಪೊಡಿತೀನಿ ಕಾಲ್ ಎತ್ತದೌದು ಬೊಕೇನ್ಯ ಯಾನ್ ಹಿಂದಕ್ಕೆ ಬಂತು ನಿಂದು ಯಾನ್ ದೆತ್ತಿಜಿ ಯಾನ್ ದಾದ ಅನ್ಪೋಡು ಕಾಲ್ ಮಂತೂಲ ಯಾನ್ ಕಾಲ್ ಅನ್ಪೋಡ ಹಲೋ ಸಚಿನ್ ಯಾಚೆ ಈ ಕಾಲ್ ಮಲ್ತಿತ್ತ ಯಾನ್ ಈ ಕಾಲ್ ಮಲ್ಪನಾಗ ಟಾಯ್ಲೆಟ್ ಇತ್ತೆ ದಾಯ್ ಕಾಲ್ ಮಾಡ್ತೀನಿ ಅವು ಒಂದು 500 ಇತ್ತು ನಿಂಗೆ ಕರಬಿಡು ఆయన ಅವ್ವೇ ಕಾಸೆಗೆ ಬಿರಿಯಾನಿಲಿಜ್ಜಿ ಮಣ್ಣಲಿಜ್ಜಿ ಕರ್ಮ ఆయన ಇತ್ತೆ ದಾದ ಕೈ ದೆಪ್ಪೋಡ ಕಾರ್ ದೆಪ್ಪೋಡ ಅತ್ತು ತರೇನೆ ಕಡ್ಪೋಡ ಎಬೇ ಇತ್ತೆ ಪೋಡಿ ಪಾಯರಿ ಈ ಪೆಟ್ಟಿಷ್ಟು ಪೋಂಕುನ್ಲೆತ್ತಿನಿಯ ಐಕ್ಯನ್ನ ಸಿಸ್ಯ ಗೋಂಕುರ್ ಕಪ್ಪೆ ಯಾರ್ದು ಶೇಖರ್ ಕುಪ್ಪೆ ಬವ್ವ ಒಂಜಿ ಪೋಡಿ ಅರ್ಚಿ ರಮೇಶ ಈ ಎಂಕ್ ಕೊಟೇಶನ್ ಕೊರಿಯತ್ತ ನನ್ನ ನಿನ್ನ ಮಗಲ್ನ ಸುದ್ದಿಗೆ ಆಯ ಬರ್ಪುಜಿ ಯಾನ್ ಆಯನ ಇಲ್ಲದ ತಿರ್ತೆ ಉಲ್ಲೆ ಈ ಬೇಗ ಬಲ ಆಯ್ನ ಚುರುಂಟು ಮಂತದ್ದು ಇದುಪ್ಪೆ ಓಕೆ ಜಾಸ್ತಿ ಬರ್ತು ಪಿದಾಯ ಉಂತರಾಪಿಜಿ ಬರ್ಸಗ ಮೀಸೆ ಪೋ ಒಂದುಂಡು ಬೇಗ ಬಲ ಬಲೆ ಗೊಂಕ್ರು ಕಪ್ಪೆ ಅದೊಂದು ಇಲ್ಲ ಸೂತಂಗಡಿಯ ಗಡ್ಡು ಗಾಟಿದಿಲ್ಲ ಒಲ್ಲಿ ಮಗ್ಗೆ ಓಲ್ಲ ಓ ಇದೇ ಬಲೆ ಬಾತ್ ಮುದ ಬಲೆ ಓ ಏರಿಯಾ ನಿಕ್ಕುಲು ಉಳ್ಚಟ್ ಮೋನೆಂದಿ ಒಂದು ರಮೇಶ್ ಅಣ್ಣನ ಮಗಲ್ನ ಪಿರೋಡು ಪೋಪತ ನನ್ನ ಮೀನಿ ಮಗಲ್ನ ಸುದ್ದಿ ಪೋಡ ಅರ್ನ ಗೋಂಕ್ರು ಕಪ್ಪೆ ಒಂಜಿ ಐಟಮ್ ಬಿಡೋಚಿ ಮಾತ ಪುಡಿ ಮಲ್ಪಗೆ ಉಂಟತ್ತ ಯಾವ ಬಿಡು ಬಲ ನನ್ನ ಮೀನಿ ಹಾಲ್ನ ಮಗಲ್ನ ಸುದ್ದಿಗೆ ಬರೋಡು
ಬಲ ರಮೇಶ, ನಿನ್ನ ಮಗಳ ಸುದ್ದಿಗೆ ನಾನು ಬತ್ತಂಡ ತರೆದೆಪ್ಪೆ ಬಂತೆ. ಯಾವತ್ತ ಪಂತಿನ ಪಂಡಿನೇ ಯಾವು ಅಣ್ಣ ಇಂಬೆಡದಾಯ ಪನ್ಪ ದಾನೆ ఆయన ಇಲ್ಲ ಅಪ್ಪೆದತ್ತ ದಾದಾ పోదు ఈ మరలడ పంతేత ఇంక మరలు ರಾಮು ಈ ಒಡೆ ಪಾಪ ಉಲೈ ಬಲ ಹೊರಡಿನ ಲಕ್ಲಿ ಸಮಾ ಕೊಡ್ತೆ ಓಯ್ ಉಡತ್ತು ಪಾಡ್ದಿರ ಮಾತ ಫರ್ನಿಚರ್ ಎಲ್ಲ ಹೊಸದ್ದೆತ್ತುಕೋರೋಡು ಏರ್ ಕೊರ್ಪುನಿ ಕೊಡತ್ತ ಹಾ ಅವಂದು ಇತ್ತ ಕುಡ್ಲಾಡು ಓಲ್ ಫರ್ನಿಚರ್ ಆಫರ್ ನಡ್ತೊಂದು ಅಣ್ಣ ಹಾಂ ದಾಲೆತ್ತಿನ ಕೊರ್ಲೆಣ್ಣ ಲೇ ದಾನಣ್ಣ ದುಂಬು ಪುರ ನೂದು ಕೊರ ನಿತ್ತಾರೆ ಇತ್ತ ದಾನಣ್ಣ ಅಯ್ಯವ ತೇನ ಮದಿಮೆ ಅಂಡ್ ಎನ್ನ ಕಾಸು ಮದಿಮೆ ಇನ್ನ ಈ ಮದಿಮೆ ಎಂಕು ಲಾಸ್ ಆಯ್ತಾ ಮಾರೆ ಮತ್ತೆ ಮದಿಮೆ ಅಂದ್ರೆ ಸಾದಿಗೆ ಬೇರೆ ಆಯ್ತು ಹೋದ್ರೆ ಸರ್ ನಮಸ್ತೆ. ನಮಸ್ತೆ ಕುಲ್ಲೆ ದಾನಿ ಬರ್ತಾರೆ ಅತ್ತು ಮುಲ್ಪ ಬೇಲೆಗೆ ಜನ ಬೋರ್ಡ್ ಒಂದು ಪೇಪರ್ ಬರೆದಿತ್ತಾರತ್ತ ಅಂಚೆ ಬರ್ತೀನಿ ಅಂದು ಬೇಲೆಗೆ ಜನ ಬೋಡು ಅಣ್ಣ ನಿಕ್ ದಾದ ಟ್ಯಾಲೆಂಟ್ ಉಂಡು ಒಂದು ಎಂಕ್ ಟ್ಯಾಲೆಂಟ್ ಉಂಡು ಸರಿ ನಿನ್ನ ಟ್ಯಾಲೆಂಟ್ ಅಂತೂಪೆ ಒಂದು 4 ರೂಪಾಯಿದ ಪೆನ್ನು ಮುಂದೇನಿ ನಿನ್ನ ಟ್ಯಾಲೆಂಟ್ ಯೂಸ್ ಮಾಡ್ತದೆ 500 ರೂಪಾಯಿಗೆ ಸೇಲ್ ಮಾಡ್ತು ಬಲ್ಲ ಬೊಕ್ಕ ನಿಕ್ಕಿ ಅನ್ ಜಾಬ್ ಕೊಡ್ತೆ ಹೌದು ಇನ್ನು 4 ರೂಪಾಯಿದ ಪೆನ್ನು ಏರ್ ಮಾರಲಿ 500 ರೂಪಾಯಿದೆ ತೊಂದರೆ ಶೇ ನನ್ನ ಟ್ಯಾಲೆಂಟ್ ತೋಜಾವೆ ಅಂತ ಪಂದಾತು ಒಂಜಿ ಐಡಿಯಾ ಬಂತು എന്നോട് ಒಂಜಿ 500 ರೂಪಾಯಿ ಉಂಡತ್ತ ಐನೇ ಕೊರ್ಕ ಕೊಡ್ದು ಸೇಲ್ ಮತ್ತೆ ಕೊರ್ಕ ಒಟ್ಟಾರೆ ಅಂಕ ಬೇಲೆ ತಿಕ್ಕಿಂಡಾಂಡು ಸರ್ ಸೇಲ್ ಬಲ್ತೆ ಅಂದ ವಾವ್ ಸರ್ ಎಂಕ್ ಬೇಲೆ ದಾದ ಬೇಲೆ ఉంది ದಿನ ಕೊಂಚ 10 ಪೆನ್ ಮಾರ್ ನಾಡು ಸಾವಿರ ಬೇಲೆ ಮೋನೆ ತುಲ 500 ರೂಪಾಯಿ ಮುಕ್ಕು ತಿಂಡಿ ಕಂಡ್ರೆ ಪುಟ್ಟಿ ನಟ್ಟು ತಿನ್ರಿ ಅಬುಜ ದನಿ ನಮಸ್ತೆ ಯಾಚಿ ಬಲ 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 ಏತ್ ಟೈಮ್ ಮಾಡು ಮರೆ ತೂ ಅಂದೆ ಕುಲ್ ಕುಲ್ ನೀನು ಬತ್ತಿನ ಆತೆ ಅಂದ ಹಾ ಓ ಬಂಗಾರು ಯಾಚಿ ಬಗಿದೆ ರಡ್ ಕಡಕ್ ಚಾದಿಲ್ಲ ಬಕ ಸಮಾಚಾರ ಮಾತಾ ಮಾತಪ್ಪ ನೋಡಿ ಮಲ್ಲಕ್ಕಲ ನಿಕ್ಕಲ್ನ ಇಂದೆ ಹಾ ಹೊರಡೆ ಬಲೆ ಒಂದ್ ನಿಮಿಷ ಹೋದ ಇಂದೆ ಅಕ್ಲೆಂದ್ರು ಮಾತ ಅಂಚಲ ಎಪ್ಪೊಚ್ಚಿ ಇಂಕೊಂತಾರ ಆಪುನ್ ಹಾ ಈಗನ್ನ ಬೊಡಿದಿ ಮರೈತಿ ನಿನ್ನ ಏನ್ ಓಲ್ಲ ಲಿಪ್ಪು ಅಂಚ ಯಾವನಿ ಮಾರ ದಾಗ್ಯ ಮದಿಮೆ ಅದು ಈತ್ ವರ್ಷ ಅನ್ನಲ್ಲ ಬುಡದಿನ ಬಾರಿ ಮೋಕೇಡು ಬಂಗಾರ ಮಾತ ಲೆಪ್ಪ ಮಾರ ಮೋಕೆ ಮಣ್ಣು ಓರೋರಲ್ಲ ಪುದರೆ ಮರತು ಹೋಗ್ಪುಂಡ್ಯಾ ಅಂಚ ಬಾಬು ಚಿನ್ನು ಪಂದು ಮೇಂಟೈನ್ ಮಲ್ಪು ಭಯಂಕರ ಉಲ್ಲ ಬಕ ಮುಂದೆ ಗೊತ್ತಿದ್ದಂದೆ ಯಾ ಡೈಲಿ ವೈಫ್ ಪೆಟ್ಟು ತಿನ್ನೊಂದಿತ್ತು ಒಂಚೂರು ಬದುಕೆರೆ ಕಲ್ಪೋಡಿಯ ಇದ್ಯಾ ತಿಂತೀನಿ ಅಂದ್ಯಾ ಅಲ್ಪ ಬಾಡುಗ ಅಲ್ಪ ಗಲೀಜಿ ನೀರು ಅಡ್ಡೆ ತಿಕ್ಕೊಂಡು ಅಲ್ಪ ಬಾಡುಗ ಪೊಯ್ ಪೊಯ್ ಅಲ್ಲೇ ನಮ್ಮ ಹೈಸ್ಕೂಲ್ ಮಾಸ್ಟರ್ ತೋರ್ಚಿ ಸೀದಾ ಪೋ ಅನೀಸ್ ಸರ್ ನಮಸ್ತೆ ಸರ್ ದೂರ ಬಂದಿಲ್ಲ ಸರ್ ಎಂಕಲ್ ಮೋಯ್ ಪೋಂದಿಲ್ಲ ಅವು ಸರಿ ನಿಕ್ಲಿರು ಏರ್ ಮುಲ್ದಾದ ಅನ್ಕೊಂಡು ಎಂಕ್ಲು ದೆಂಜಿ ಬತ್ತು ನೀ ಹಾ ತುಲೆ ಮೊಕ್ಲಿಗೆ ಬೇಲೆ ದಾಲ ಇಜ್ಜಿಂದಲ್ಲ ಮೊಕ್ಲಿಗೆ ಇಲ್ಲ ಕಜಿಪೋಗ ನೋಡು ನೆನಪುಂಡು ಮಕ್ಕರ್ ಸುರಾಂಡ್ ಯಾನು ಅಪಗನೆ ಬಂತೆ ಮೊಕಲು ಜೀವನ ಉದ್ದಾರ ಆಪುಜೇರಿ ಅಂಚೆನೆ ಆಯ್ರು ಅತ್ಯ ಒಂಜಾಂಡಲ ತಿಕ್ಕಂಡ ಕಜಿಪುಗು ಸರ್ ಅವ್ ಕಜಿಪುಗತ್ತೆ ತಾಂಕ್ಯಾರೆ ತಾಂಕೆರೆ ನಿಕ್ಕುಲು ಹೌದದ ಪುಚ್ಚಂದಿ ಅಂತಾರೆ ಭಯಂಕರ ಚಲ್ಲು ಮಲ್ತೊಂದುಲ್ಲೇರಿ ನಮ್ಮ ಪುಡು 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 ದೆಂಜಿ ತಾಂಕುನ ಅತು ಸುಲಭೆಜ್ಜ ಮೊಕಲು ಓಲಾಂಡಲ ಕರಡಿ ಬರ್ತಾರೆ ಬೋಲಿ ಅವೇ ಎಡ್ಡೆ ಮೊಕಲು ಓಲಾಂಡಲ ಕರಡಿ ಬರ್ತಾಂಕುನ ಕಲ್ಪನಾಗ ಒಂಜಿ ಏರಿ ಸಿಡಿ ಬರಂತಿದ್ದು ಈ ಪ್ರಾಯಡ್ ಭಯಂಕರ ಜಾಲಿಡುಲ್ಲೆ ಮುಡ್ರೆ ಬಲ್ಲಿ ಯಾಂಬುಡ್ ಖುಷಿ ಉಂಚೆ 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 ಸರ್ ಬಾಲೆ ಮಾತ್ರ ಕ್ಯೂಟ್ ಉಲ್ಲೆ ಈರ್ನ ಲೆಕ್ಕಾನೆ ಉಲ್ಲೆ ಆ ಕಣ್ಣು ತುಲ ಹನಿ
ಸಾರ್ನ ಲೆಕ್ಕಾನೆ ಸಾರ್ಲ ಲಕಾನೆ ಮೂಂಕುದುಲ ದಿಟ್ಟು ದಿಟ್ಟು ಸರ್ ಈರೆ ಏರ್ಲ ಈರ್ನ ಬಾಲ ಹತ್ತೊಂದು ಪನೆ ಪನೆ ಪನೇರು ದಿಟ್ಟು ಹಾ ಉಂತಲೆ ಒಯ್ಕಲೆ ಈರ್ ಇಲ್ಲಗ ಬಲೆ ಕಲ್ಪವೀರೆಗ್ ಹಿಂಗ ದುಂಬೆ ಡೌಟ್ ಇತ್ತು ಸರೋಜಾ ಓ ಸರೋಜಾ ದಾದಂಡ ಸರ್ ನಿಕ್ಲೆ ಮರ್ಲ ಮಾರೆ ತಾನೆ ಒಂದು ಎನ್ನ ಬಾಲೆ ಹತ್ತು ನಿರಕರತ ಬಾಲೆ ನಮಗ್ ಗೊತ್ತಿಜನ್ ಸರ್ ನಿಖಲ್ ಒಟ್ಟಿಗೆ ಇತ್ತು ಮೇನ ಅಂಗನವಾಡಿ ಮುಟ್ಟ ಬುಡ್ಡಿರ ಅಂದ್ಲೆ ತಂಬತ್ತೀನಿ ಮಾರೆ ನಿಕ್ಕಲ್ ಮಾರೆ ಯೋ ಸರೋಜಾ ಸರೋಜಾ ಅಣಿ ದಾದ ಮಲ್ತಂದುಲ್ಲ ಓ ಯಾಚಿ ಬತ್ತನ ಮಾರೆ ಬಾರಿ ಎಡ್ಡಾಂಡ್ ಮಾರೆ ಗಂಟೆ ಪತ್ತಾಂಡು ಬೋಣಿ ಹತ್ತಿಜಿ ಚೋರ್ ಬಡ ಒಂದು ಏನು ಅರ್ಜೆಂಟ್ ಒಂಜಿ ಪೋದು ಬರ್ಪೆ ತೂಮಲ್ಲ ನೀ ಕ್ಯಾ ಕಡೆ ಪೋರಾತಿ ಇತ್ತು ಲೇಟ್ ದಾನೆ ಪೋರಿತ್ತಮ್ಮ ಏರ್ಲ ಎತ್ತಿಜೇರಿಯ ಏರ್ಲ ನಂಬರ್ ಆಗುತ್ತದ ಈ ಅನ್ನ ಟ್ರಸ್ಟೆಡ್ ಅಂಚ ಒಂಜಿ ಪೋದು ಬರ್ಪೆ ತೂಮಲ್ಲ ನಂಬರ್ ಬಲ್ಲಿ ಪೋ ಯಾ ಉಲ್ಲ ಸರಿ ಸರಿ ಓಕೆ ಓಕೆ ಪೋ ಪೋ ಬರ್ ಆ ಕವರಿಗೆ ಆಯ್ತು ಓ ಆ ಕವರ ಉಂದುವಾ ಇಂದ 500 ರೂಪಾಯಿ 500 ಅಪ್ಪ ಪತ್ತಿನ ಕೊಂಚ ವನಸದ ಖರ್ಚು ಕಂಡಲ ಅಂಟು ಓದಿపోదు ಏನನ್ನು ಉಂಟಾದತ್ತ ಹೇಗೆ ಮಾರ್ಲು ಅಪ್ಪ ಇತ್ತು ಸಮಾಧಾನ ಅಣ್ಣ ಮಾರೆ ಅಂಡ ಒಂಜಿ ಫುಲ್ ಅಂಡ ಫುಲ್ ಅಂಡ್ ಎಡ್ಡ ಇರಲ್ಲ ಬತ್ತೀರಾ ಇಜ್ಜಿ ಒಂಜಿ ಕಸ್ಟಮರ್ ಇಜ್ಜಿ ದಾನಿ ನೀ ಇಂಚ ದಿನ ಎಡ್ಡೆ ಜಾನ್ ಬ್ರೋ ಇಂದು ಪೊಡ್ಸಿ ಅಂಕ ಅವು ಕೊರ್ಲಿ ಓ ಇಂದು ಪೊಡ್ಸಿ ಅವು ಹಾ ಒಂಜಿ ಕಸ್ಟಮರ್ ಬರ್ತಿತ್ತೆ ಇತ್ತದ ಕಾಲ ನೇರ ನಂಬು ಲೆಕ್ಕ ಇಜ್ಜಾತ